Nanti art patient, over 30% attendu. Ulu bur dette, yavar dot baken. Artiji, illu katera nika dette. Illu katera nika dette. Awul abchani illu katera artiji. Nan enkele gear katat got enkele gear. Nani mandu enkele gear tiji nana. Uji bondi jokli trangle kottu botlu. Uji bondi jokli trangle kottu botlu. Gear lejje. Lanjiranya malpere ballittundu. Nena sarkara career vettere jane budupunana. Enkala enna bagaleta. Undu ಕಾರ್ಯಕ್ರಮ ಆಪಣಿಗೆ ತುಂಬಾ ಆಗ್ಲೇನೆ ಶಿಕ್ಷೆ ಕೊರೋಡೆ ಆಗ್ಲೇಗೆ ಅದೇ ಶಿಕ್ಷೆ ಕೊರೋಡೆ ಗಲ್ಲ ಶಿಕ್ಷೆ ಕೊರೋಡೆ ಆಗ್ಲೇಗೆ ಮುಡಿಯನ್ನೇ ಬಲ್ಲಿ ವಾರೇಂದ ಬರ್ಲು ತೋಡಿತೆ ಗಲವರಿ ಬೆಂದಿದೆ ಕಲೆಂಟ್ ತೋಡಿತೆ ಈ ಮುಜಿ ಪೊಂಜೋಕ್ಲೆನ್ ಕೊರ್ನವಲ ಎಂಕಲೆ ತಮ್ಮನ ಬಾರಿ ಒಲೆಗಲೆ ಒಂಜಿ ಕೆಲಸ ಆಲ್ಬೇರ್ ತೀರಿಜೆ ಎಂಕಲೆ ಆರಿಗೆ ಆಟು ಪೇಷಂಟ್ ಆಟುಂದು ಮನೆ ನಸೀಜಿ ಬರ್ನ ತರ ಪಾಸರ ಆತಂದು ಬೆನೆರ ತೀರಿಜಿ ಮತ್ತೊಂದೇನು ಸಾಂದು ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.